ചെയ്തിട്ടില്ല ചേച്ചി ಅಣ್ಣ ನಿಕ್ಕಲ್ಲ ಗೊತ್ತಾಂಡೀರೆ ಅಂತ ಖುಷಿ ಖುಷಿ ಪೋಯ ಪೋಯ ಸ್ಲಿಪ್ ಸ್ಲಿಪ್ ಜೋ ചേച്ചി ചേച്ചി പോയ പണ്ട ഒടെ ചേച്ചുನು പോയ ಪಂಡ ಪೋಯಿ ಒಂಜ ಪೋಯಿ ನಾಟಕ ನಾಟಕ ಕಂಪನಿ ಶುರುವಾಣ್ ಮೊಕಲ ಮೊಕ್ಕೆ ಹಲೋ ನಮಸ್ಕಾರ ಮಾತರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್ ಇನ್ನಿತ ವಿಡಿಯೋನ ಶುರು ಮಲ್ಪುಗ ಎಕಾಡೆ ಸ್ಟಾರ್ಟ್ ಆತನೆ ಮಾತ್ರ ಯಾನ್ ನಿಕಲ್ಡ ಪಾತೆರೊಂದುಪ್ಪುನು ಇತ್ತೆ ಒಂದೊಂಜಿ ಜಸ್ಟ್ ಎನ್ನ ಹಸ್ಬೆಂಡ್ ಇಲ್ಲಡೆ ಇತ್ತೆರಿನಿ ಆಫೀಸಿಗೆ ಲೇಟ್ ಆದ್ ಪೋಯಿನಿ ಅರೆಗ್ ದದಾಂಡಲ ಸಲಾದ್ದ ಲೆಕ್ಕ ಮಲ್ತು ಕೊರ್ಕ ಅನ್ನಾಂಡ್ ಐಗೋಸ್ಕರ ಸೌತೆಕಾಯ್ಲ ಕ್ಯಾರೆಟ್ಲ ಕಟ್ ಮಂತದ ಐತಮಿತ್ ಒಂಚೂರು ಉಪ್ಪು ಪಾಡ್ದು ಪೆಪ್ಪರ್ ಪಾಡ್ದು ಕಜುಪು ಮಲ್ತೊಂದಿತ್ತೆ ಕೊತ್ತಂಬರಿ ಸೊಪ್ಪಲ ಮೂರ್ದು ದಿದ್ದಿತ್ತೆ ಐತಮಿತ್ ಒಂಚೂರು ಪಾಡ್ದು ಅರೆಗ್ ತಿನ್ನರೆ ಕೊರಿಯೆ ಓಕೆ ನಮ್ಮ ಒಂಜಿ ವಿಷಯ ಪಂಡದು ಇನ್ನಿತ ವಿಡಿಯೋನು ಶುರು ಮಲ್ಪುಗ ನಮ್ಮ ಗುಟ್ಟುನು ನಮ್ಮ ಏರೆಡೆಲ್ಲ ಪನರೆ ಬಲ್ಲಿ ದಾಯ್ ಪಂಡ ಜೀವನಡು ವಾ ಮಿತ್ರ ಏಪ ಶತ್ರು ಅಪೆ ಎಂದು ಪನರೆ ಸಾಧ್ಯನೇ ಹೆಚ್ಚಿ ಒಂದು ಭಗವದ್ಗೀತೆಡು ಉಪ್ಪುನಂಚಿನ ಪಾತೆರ ಶುರು ಮಲ್ಪುನಾಗ ಒಂದೆಡ್ದೆ ಶುರು ಮಲ್ಪುಗ ಅಂದೆನ್ನೆ ಬಟ್ ಆಂಡಲ ಒಂಜಿ ದಾದ ಸೌತೆಕಾಯಿ ಮಾತ ಮೂರ್ದಿ ಏರು ದಾದ ಅಂತ ಕ್ಲಾರಿಟಿ ತಿಕ್ಕುಜಿ ಅಂದು ಅವೇನು ಪಂಡದು ಬೊಕ ಈ ಪಾತೆರ ಹಿಡ್ದು ಇನ್ನಿತ ವಿಡಿಯೋನ ಶುರು ಮಲ್ತಿದೆ ಅಂಚೆನೆ ಇನ್ನಿತ ವಿಡಿಯೋಡು ಎಂಕ್ ಕೋಡೆ ಬೈಯಗು ಯಾನ್ ಟಿವಿ ತೂ ಒಂದಿತ್ತೆ ವ್ಯಾಪಕ ಏನ ಮನಸ್ಸುಡು ಒಂದು ಜಾತ್ ಚರ್ಚೆ ನಡೆತುಂಡು ಆ ಚರ್ಚೆದ ಬಗ್ಗೆ ಇನ್ನಿತ ವಿಡಿಯೋ ಯಾನಿಕಲ್ಲೊಟ್ಟು ಶೇರ್ ಮಲ್ಪೆ ಸೊ ಶುರು ಮಲ್ಪುಗ ಯಾನುಂಡತೆ ಕೊಡೆ ಕುಲೋಂದು Z5 ತೂವೊಂದಿತ್ತೆ ಸರಿಗಮಪ ಶೋ ಉಂಡತೆ ಅವೇನು ಕುಲೋನ್ ತೂವೊಂದಿತ್ತೆ ಅಪ್ಪಗ ಆ ಶೋಟು ಪದ್ಯ ಪನ್ಪುನತೆ ಓರ್ತಿ ಪೊಣ್ಣು ಬತ್ತದು ಒಂಜಿ ಪದ್ಯ ಪನ್ಪುಲ ಆ ಪದ್ಯಕ್ಕೆಂದು ಎನ್ನ ಮನಸ್ಸಿಗೆ ಮಸ್ತು ಖುಷಿ ಆಂಡ್ ಅಲ್ಲ ಸ್ವರಕ್ಕೆಂದು ಮನಸ್ಸಿಗೆ ಒಂಜಿ ಥರ ಸಡನ್ ಅದು ಅಪ್ಪ ಹಿಂಚಿನ ಒಂಜಿ ಸ್ವರ ಅತ್ತ ಒಂದು ಅಂದ್ ದುಂಬೆ ಆ ಪೊಣ್ಣು ಪಾತೆರ್ನಗನೆ ಇಂಕ ಅಲ್ನ ಸ್ವರ ಒಂಜಿ ಥರ ಒಂಜಿ ಸಂಗೀತದ ಲೆಕ್ಕನೆ ಕೇನೊಂದಿತ್ತುಂಡು ಖಾಲಿ ಪಾತೆರ್ನಗ ಅಂಚಾಂಡ ಪದ್ಯ ಪನ್ನಾಗ ವಾತ್ ಒಂಜಿ ಥರ ಇಂಪಾದು ಬೊಕ್ಕ ಮಸ್ತ್ ಖುಷಿ ಆಣು ಮನಸ್ಸಿಗೆ ಹೌದಲ್ಲ ಆತು ಖುಷಿ ಆಯ್ನ ಮಲ್ಲ ವಿಷಯನೇ ಅತ್ತು ಅಂದಾಣು ಆಂಡ್ ಪೊಣ್ಣನ ಪುದರ್ದಾದ ಅನ್ ಗೊತ್ತಾಜಿ ಬಟ್ ಶೀಸ್ ಫ್ರಮ್ ಮೈಸೂರ್ ಆತೆ ಗೊತ್ತುಂಡು ಯಾನೆನ್ನೆ ಉಂದೇನಾತ ಗಾಡ್ ಗಿಫ್ಟ್ ಅಂದು ಪನ್ಪುನು ಅಂದು ಅಂಚನೆ ದೇವರೆಂತುದು ಇಂಚಲ ಎನ್ನೆ ದೇವರೇ ಆ ಪೊಣ್ಣಗೊಂಜಿ ಇಂಚಿನ ಸ್ವರ ಕೊರ್ತಾರೆ ಇಂಚಿನನೇ ಬೇತೆ ಬೇತೆ ರೀತಿದ ವರ ಮಾತೆರೆಗ್ಲ ದಾಯ್ ಕೊರ್ಪು ಜರೀರು ಅಂದು ಅಪಗ ಆರ್ ದಾದ ಪಂದು ಪೊಲಿ ಗೆಸ್ ಮಲ್ಪಿಲೆ ಇತ್ತೆ ಆರ್ ಪನ್ಪುನು ಪಂಡ ಆರ್ ಎನ್ನ ಎದುರು ಕುಲ್ದು ಪಾತೆರ್ನು ಅತ್ತು ನಿಕಲೆಗ್ಲ ಗೊತ್ತುಪು ಒಂದೇನ ಮನಸ್ಸುಡೆ ಆಪುನಂಚಿನ ಒಂಜಿ ಚರ್ಚೆ ಮಾತೆರ್ಲ ಅಕ್ಕಲ್ನಕ್ಕಲ್ಲ ಮನಸ್ಸುಡೆ ಆಪುನ ಗೊಂದಲನು ಎರಡಾಂಡಲ ಕುಲ್ದು ಪಾತೆರ್ವೇರು ಅವ್ ಫ್ರೆಂಡ್ ಆದುಪ್ಪು ಅಥವಾ ಏರ್ಲ ಆದುಪ್ಪು ಮಾತ್ರ ಯಾನು ಕೆಲವರ ಜಾಸ್ತಿಯೇ ಕೆಲವರ ಅಂದತ್ತು ಜಾಸ್ತಿ ಚರ್ಚೆ ಮಲ್ಪು ನರೆಡೆ ಮಾತ್ರ ಒಂದೆಂಕ ಅಭ್ಯಾಸ ಓಕೆ ಇತ್ಯಾರ್ ದಾದ ಪಂಡೇರು ಪಂಡ ಎನ್ ಮಾತೆರಿಗ್ಲ ಒಂಜೊಂಜಿ ವರ ಕೊರ್ದೆ ಉಪ್ಪುವೆ ಅಂಡ ಕೆಲವೇರು ಮಾತ್ರ ಅಕಲಿಗೆ ತಿಕ್ಕದಿನ ವರ ಅಥವಾ ಟ್ಯಾಲೆಂಟ್ ದಾದ ಅಂದು ತೆರಿಯೊಂದು ಅವೇನು ಸದುಪಯೋಗ ಮಲ್ಪುವೇರು ಕೆಲವೇರು ಅಕಲಿಗೆ ದಾದ ಟ್ಯಾಲೆಂಟ್ ಉಂಡು ಅಂದು ಗೊತ್ತಾವಂದನೆ ಅಂಚನೆ ಒಪ್ಪುವೇರು ಒಂದು ಸತ್ಯ ಅತಿ ಎತೋ ಜನ ಇಂಚನೆ ಬದುಕೊಂದುಲ್ಲೇರು ಆ್ಯಕ್ಚುಲಿ ಇತ್ತೆ ಯಾನ್ಲ ಆ್ಯಕ್ಚುಲಿ ಇಂಚನೆ ಬದುಕೊಂದುಲ್ಲೆ ಎಂಕಲ ಇನಿ ಮುಟ್ಟಗ್ಲ ಎನ್ನ ಟ್ಯಾಲೆಂಟ್ ದಾದ ಎಂಕ್ ದೇವೇರ್ ಕೊಡ್ತಿನ ವರ ದಾದ ಅಂದು ಇನಿ ಮುಟ್ಟಲ್ಲ ಗೊತ್ತುಜಿ ದಾದ ಮಲ್ಪುನು ಓಕೆ ಯಾನ್ ಏಪಲ ದಾದೆ ಗೊತ್ತುಂಡೆ ನಿಕುಲ್ ವ್ಲಾಗ್ಸೇ ತೂವೊಂದುಪ್ಪರು ಎನ್ನ ಲೈಫ್ ಸ್ಟೈಲ್ ವ್ಲಾಗ್ಸ್ ಅಂಡ ಇನಿ ಎಂಕ್ ಈ ವಿಡಿಯೋಡು ಉನೇನ್ ಎಂಕಲ್ ನೋಟು ಶೇರ್ ಮಲ್ಪುಗ ಅಂದ ಅಂಡ್ ಅಂಚೆನೆ ಯಾನ್ ದೇವೇರೇನು ಎಂಚ ಟ್ರೀಟ್ ಮಲ್ಪೆ ನಿಕುಲ್ ಕೇಂಡಾಡೆ ಅಂದ್ರೆ ದೇವೇರೇನು ಫ್ರೆಂಡ್ನ ಲೆಕ್ಕ ಟ್ರೀಟ್ ಮಲ್ಪೆ ಕೆಲವೇರು ಅಮ್ಮ ಅದು ಪಪ್ಪ ಅದು ಅಣ್ಣ ಅದು ಇಂಚ ಬೇತೆ ಬೇತೆ ಲೆಕ್ಕ ಅರೇನು ತೂಪೇರು ಕೆಲವೇರು ಅರೇನು ದೇವೆರಾದೆ ಭಕ್ತಿಡು ಪೋಡಿಗೆಡು ಶ್ರದ್ಧೆಡು ತೂಪೇರು ನಾನಾ ಕೆಲವೇರು ಶತ್ರು ಅದ್ಲ ತೂಪುನ ಕುಲುಲ್ಲೇರು ದಯಪಂಡ ಅಕಲ್ನ ಜೀವನಡು ಕಷ್ಟ ಅನುಭವಿಸಾರೆ ತೀರಂದೆ ಮಸ್ತ್ ಸೋತುದು ಎಂಕೇ ಪೂರ ಕಷ್ಟ ಕೊರ್ಪೇರು ಅಂದು ಅರೇನು ಕೋಪಡು ತೂವೊಂದ್ಲ ಉಪ್ಪುವೇರು ವಿಪರ್ಯಾಸ ಅಂಡಲ ಒಂದು ಸತ್ಯ
ತಾಳ್ಮೆ ತಿನ್ನಕಲೆಗೂ ಪರೀಕ್ಷೆ ಜಾಸ್ತಿ ಆ ಮಾತ ಪರೀಕ್ಷೆಡ್ಲ ಗೆಂದು ದಾರ್ನ ಪಾದಗು ಸೇರುನನೆ ಅಂತ್ಯ ಮಸ್ತ್ ಬಂಗಡ ಉಪ್ಪುನಕುಲು ಯಾನ್ ಸೋತೆ ಎಂದು ಎನ್ನು ನೆಡ್ದು ಆರ್ನ ಪರೀಕ್ಷೆಗೆ ಯಾನ ಆಯ್ಕೆ ಆಯ್ತೆ ಎಂದು ಎನ್ನಲೆ ಅಂದು ಎಂಗ್ ಗೊತ್ತುಂಡು ಕಷ್ಟ ಆಪುಂಡು ಮಾತ್ರ ಪರೀಕ್ಷೆ ಎದುರಿಸ ಒಡೆಯತ್ತೆ ನಿಕುಲ್ ಸ್ಟ್ರಾಂಗ್ ಅಂದ್ ನಿಕುಲ್ ತೊಚ್ಪ ಹೊಡತ್ತೆ ದೇವೇರಿಗ್ಲ ಓಕೆ ಕಿಚನ್ ಮಾತ ಕುಕಿಂಗ್ ಮಾತ ಆಂಡು ಏನ ಕ್ಲೀನಿಂಗ್ ಬೇಲೆ ಮಾತ ಆಂಡಿತ ಗ್ಯಾಸ್ ಹೊಚ್ಚೊಂದುಲ್ಲೆ ನಿಕುಲ್ ತೂವೊಂದುಲ್ಲರು ಯಾನ್ ಏಪಲ ಪನ್ಪೆ ಇನ್ನಿಲ್ಲ ಅವೇ ಸೇಮ್ ಡೈಲಾಗ್ ಪನ್ಪೆ ಕಿಚನ್ದ ಬೇಲೆ ಆಂಡ ಉಂಡತೆ ಅಬ್ಬಾ ಒಂಜಿ 50% ಕೆಲಸ ಮುಗ್ಗಿನ ಅಂದ ಆಪುಂಡು ನನದ ಕೆಲಸ ಆತದಲ್ಲ ಟೆನ್ಷನ್ ಆಪುಜಿ ಮೇನ್ ಅದು ಎಂಕಂತೂ ಕಿಚನ್ದ ಮನ್ಲ ಕೆಲಸ ಅಂದೆ ಆಪುಂಡು ಕುಕಿಂಗ್ ಕ್ಲೀನಿಂಗ್ ಅಂದು ಮಸ್ತ್ ಬೇಲೆ ಆಪುಂಡು ಮತ್ತು ಲೇಡೀಸ್ನ ಕಲೆ ಗೊತ್ತುಪ್ಪು ಅಂಚಕತೆ ದಾದೆ ಗೊತ್ತುಡೆ ನಿಕುಲು ಈ ವಿಡಿಯೋ ನಿಕಲಿಗೆ ಡಿಫ್ರೆಂಟ್ ಅಂತ ಫೀಲ್ ಆಂಡ ಕಾಮೆಂಟ್ ಮಲ್ತದ ಪಲ್ಲೆ ಏಪಲ ಒಂಜೇ ಲೆಕ್ಕ ವಿಡಿಯೋಸ್ ಮಲ್ತೊಂದುಲ್ಲೆ ಬೊಕ್ಕ ಇನಿ ದಾದಾಂಡಲ ಬೇತೆ ಥರ ಸ್ಪೆಷಲ್ ಮಲ್ಪುಡು ಅಂತ ಫೀಲ್ ಆದು ಎನ್ನ ಮನಸ್ಸು ಡಾತಿನ ಒಂಜಿ ಚರ್ಚೆನಿ ಇನ್ನಿತ ವಿಡಿಯೋ ನಿಕಲೊಟ್ಟು ಶೇರ್ ಮಲ್ತೆ ಖುಷಿ ಆಂಡದೆನ್ವೆ ಬೊಕ್ಕೊಂಜಿ ವಿಷಯ ದಯಮಲ್ತದ ಪ್ಲೀಸ್ ದಿಸ್ ಇಸ್ ಮೈ ರಿಕ್ವೆಸ್ಟ್ ಎನ್ನ ವೀಡಿಯೋಸ್ನು ಖಾಲಿ ನಿಕುಲ್ದು ಓಚಿ ತೂಯಿ ಬೊಕ್ಕ ನಿಕಲ ಫ್ಯಾಮಿಲಿ ಫ್ರೆಂಡ್ಸಿಗೂ ಪ್ರತಿ ಒಂಜಿ ವೀಡಿಯೋನ ಶೇರ್ ಮಲ್ಪರೆ ಮರಪೊಚ್ಚಿ ಅಪಗ ಮಾತ್ರ ಮಾತೆರೆಗ್ಲ ಪೋದು ರೀಚ್ ಆಪುನು ಮಸ್ತ್ ಸಲ ಬಂತೆ ಈ ವಿಡಿಯೋಡ್ಲ ಪನೊಂದುಲ್ಲೆ ಪ್ಲೀಸ್ ಮಾತೆರೆಗ್ಲ ಶೇರ್ ಮನ್ಪುಲೆ ಸೊ ಈ ವಿಡಿಯೋ ಇಷ್ಟ ಆದಿತ್ತಿನ ಲೈಕ್ ಮನ್ಪುಲೆ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದ ಜೋಡ ಸಬ್ಸ್ಕ್ರೈಬ್ ಮನ್ಪುಲೆ ಇನ್ನಿತ ಕೋಡಿದ ಚರ್ಚೆದ ವಿಷಯನ ನಿಕಲೊಟ್ಟು ಶೇರ್ ಮಲ್ಪರೆ ಇತ್ತು ಶೇರ್ ಮಲ್ತೆ ದಟ್ಸ್ ಆಲ್ ಈ ವಿಡಿಯೋ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಬಾಯ್.